വരുന്നുണ്ടോ? വർഷ വരുന്നുണ്ട്. വർഷ ബൊല്ല പോകുന്നുണ്ടോ? Billy, baca apa pun apa idai? Billy. Hai. Hai. Oi. Ala ya balti. Balti ni exercise enggak aja. Jing. Koi. Koi ala tanggi. Tanggi undo. ಮುಳ್ಳಲ್ಲ ತಂಗಿ ತಂಗಿ ಬೇರೆ ಬರ್ತೀನಿ ಇರು ಗುಡ್ಡು ಗಳ್ಳಿಯ ತಂಗಿ ಟುಂಗಿ ಓ ದಿಲ್ಲಿ ಇರು ದಿಲ್ಲಿ ಬಿತ್ತದಲ್ಲಾಗ ದಿಲ್ಲಿ ಇದೆ ಓ ಅಪ್ಪೆ ಬಿತ್ತದಲ್ಲ ಪಾಪ ನಿಂದ baca tuh pina aku juga baca bale ini nama pundi tingka pundi maltude pundi la mindar sala dada barsa ye shi dada chautiya bokkala barsa te vichitre enga gottujji baka dada nani kale gottunda gottujji ಚೌತಿದ ಬರ್ಸ ಬರ್ಪುಡ ಹೆಂಗೆ ಗೊತ್ತಿಜ್ಜಿ ಪನಿ ಬೈದಿನ ನೆನಪುಂಡ ಆಣ ಈ ನಮ್ಮನೆ ಬರ್ಸ ಬೈದಿನ ಗೊತ್ತಿಜ್ಜಿ ಯಾವ್ದು ಬರ್ಸತಿ ಚಾಪರಿಯರಿ ಚಾಪರೊಂದುಲ್ಲೆ ಮಗನ ಸ್ಕೂಲು ಕಡಪುರಿ ನನ್ನ ಬೇಲೆ ಮಸ್ತುಂಡು ಇಂಚ ಚಾಪರ್ಕ ಪುಂಡಿ ತಿನ್ಕ ಅಂದ್ರೆ ಸಿಕ್ಕುಲಿನಿ ನೀಂದರಸ ಉಂಡಿ ಅಂತ ಕೆಕ್ಕಿಲಿ ಜಾಪುಂಡು ಬಾರಿ ಬಂಗ ಗಾಜು ಸಾಕು ಹೊಸ ಕಮ್ಮಿ ಅಂಡು ಮಾತೆರ್ಲ ತೂಪರತೆ ವಿಡಿಯೋ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಒಂಜಿ ಶೇರ್ ಮಾಡ್ಲೆ ಬೊಕ್ಕ ಸಬ್ಸ್ಕ್ರೈಬರ್ ಆವಂದೇನೆ ಮಸ್ತ್ ಜನ ನಿಕ್ಲು ಎನ್ನ ಚಾನಲ್ ನಿಕ್ಲು ವ್ಲಾಗ್ನ ಪೂರ ತೂವೊಂದು ಪೂರ ಆಂಡ ಫಸ್ಟ್ ಸಬ್ಸ್ಕ್ರೈಬರ್ ಅಲ್ಲಿ ಪ್ಲೀಸ್ ಸಬ್ಸ್ಕ್ರೈಬರ್ ಆಂಡ ನಿಕ್ಲೆ ಪೂರ ನಾವು ವಿಡಿಯೋಸು ತೂವೊಲಿಯತೆ ಅಂಚ ನಿಕ್ಲೆ ಗೊತ್ತಿಜ್ಜಿಡ ಏರ್ಲ ಗೊತ್ತಿತ್ತಿನ ಕಳ್ಳ ಫೋನ್ ಕೊರ್ಲೆ ಅಪ್ಪಗಾಕ್ಲು ಸಬ್ಸ್ಕ್ರೈಬ್ ಮಲ್ತು ಕೊರ್ಪೇನು ಅವೇ ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತು ಎಂಚಲ್ಲರು ಸೌಖ್ಯ ಉಳ್ಳರು ನಿನ್ವೆ ಇನ್ನಿದಾಲ ಕಂಟೆಂಟ್ ಇಜ್ಜಿ ಖಾಲಿ ಚಿಚೂರು ಡೈಲಿ ದಾದಾಪು ಅಂಚೆ ಚುಚ್ಚೂರು ನಿಕ್ಲೆ ಎಂಟರ್ಟೈನ್ಮೆಂಟ್ ಕೊರ್ಕ ಅಂದು ಬೈದೀನಿ ಬೊಕ್ಕದಾಲೆ ನವಿಲು ಒಂದು ದಿನ ಪೆಟ್ಟುದುಲೆ ಏತುಂಡು ಕೆಂಪುಗ ಒಂಜಿ ರಡ್ಡು ಮೂಜಿ ನಾಲು ಐನು ನವಿಲುಂತುದುಂಡು ಐನುಂಡು ಸರೀತುಲೆ ಒಂಜಿ ರಡ್ಡು ಮೂಜಿ ನಾಲು ಐನು ಆಜಿ ಒಟ್ಟಿಗೆ
ಬರ್ಸದ ನೀರು ಕಾಡಂಗುನ ನೀರು ಪೂರ ಬರ್ಸದ ಶುಂಠಿ ಆನಿಯನ್ ಟೊಮ್ಯಾಟೊ ಟರ್ಮರಿಕ್ ಕಡೆದಿನ ಮಸಾಲೆ ಲೈಟ್ಡ್ ಉಪ್ಪು ಮುಂದೆ ಅಂಕಲ್ನ ಜಟ್ಪಟ್ ಕಜಿಪಿ ಅಯ್ಯಪ್ಪ ಮೇಂಕಲಿಗೆ ಜ್ವರ ಬರ್ಪು ನೀನು ಶಾಲೆ ಓದ್ತುಜಿ ಮತ್ತೆ ಬಾಬಾ ಶಾಲೆ ಓದ್ತುಜಿ ಶಾಲೆಗಲ್ವಿ ಮರ್ದ ಕಂತದ್ದು ಮಾತ್ರ ದೀತೀನಿ ಮರ್ದು ಬರ್ತುಜಿ ಹಾಂ ಮರ್ದು ಬರ್ತಾರ ಬಚ್ಚಿ ನಾನು ಚಮಚ ಬಾಡ್ರಜ್ಜಿ ಇವಾಗ ಚಮಚ ಬಾಡ್ರೆ ಅಲ್ಲಿ ಚಮಚ ಬಾಡ್ರಜ್ಜಿ ಓಪನ್ ಆಪುಜಿ ಒಂಚೂರು ದೊಂಬುಕಾಯಿನ ಒಂದು ಜಿಂಡು ಇಲ್ಲಿ